Hi guys, welcome back to my YouTube channel. Ini Kapu Marigudi pondula ini 5th last day, so yalla enakala pondula. Nenu uru baidaitte. So Marigudi povariga. Inchi tode? ಗಂಟೆ 11 ಸೊ ಇಲ್ಲೇ ಎಂಕಲ್ಲ ಊರ್ತಲೆ ಪಿರೌಡೇಶ್ ಹೋಗ್ಬೇಕು. ಸೊ ನಾನು ಬೈದೆ, ನಾನು ಕೋಡೆ ಬರ್ತೀನಿ, ಕೋಡೆ ಕಾಣೆ ಬೈದೆ ಊರಿಗೂ. ಸೊ ಕೋಡೆ ಪೋಡಿತ್ತು ಬಟ್ ಕೋಡೆ ಇಂಕ ಬಸ್ಸಡ್ ಬರ್ತದೆ ಇಂಕ ಹುಷಾರ್ಲ ಇತ್ತು ಜಿ ಅಂಚ ಇನಿ ಪೋಂದಿಲ್ಲ. ಒಂದು ಕಲ್ಮಾಡಿ ಚರ್ಚ್ ಶೋಕ್ ಬರ್ತದ ಎಂಕಲ್ಲ ಬಸ್ ಪೂರಕ್ಕಲು ಉಂಡದ ಒಂದೇ ಕಾಪುಗೆ ಹೋಗ್ಬಂದೆ ಎಂಕಲಿತ್ತೆ ಗೌರ್ಮೆಂಟ್ ಬಸ್ ಬರ್ತದ ಎಕ್ಸ್ಪ್ರೆಸ್ ಬಸ್ ಪೋರಕ್ಕೆ ಪೋಂದಿಲ್ಲ ಒಲ್ಪಾರ್ದು ಬೇಗ ಹೋಯ್ ಒಂದು ಬೈತ್ ಈ ಥರ ಏನು ಜಂಬು ಮಲ್ಲ ಅಯ್ಯೇ ಕೊಂಚ ಅವು ಇಪ್ಪುಂಡೆ ಇಜ್ಜೆ ಐಕೆ ಪರಾತ್ ಮುಟ್ವಾಳ ಮೈಲಿ ಬರ್ಪುನ ಬಸ್ಸುಡು ಫುಲ್ಲು ರಶ್ ಎಂಕಲ್ಲಿ ಒಂದು ನಾಚಿಕೆದ ಈಗ ಅದು ಪೂರ ಜಸ್ಟ್ ಪಾತ್ರೆ ಏರ್ಲ ಹೊಡಿತ ಒಟ್ಟೊಡಿತಿನ ಪಾತಿರ್ಬೇಕು ಇದು ಹಾಲು ಪಾತಿರುಜಿ ಕೊಂಚ ಯಾನೆ ಪಾತ್ರೆ ಬೆಚ್ಚ ಕಟ್ಬೋದು ಅಬ್ಬಾ ಫುಲ್ ರಶ್ ಮಾತ್ರ ಎಡ್ಡ ಇತ್ತು ಮನಸ್ಸು. ಅಂಚೋಂಡವು ಇನ್ನೇನು ಕಲಿಲ್ಲಗು ಹೊರಣಿದ ಬಿನ್ನೇರ್ ಬೈದಿರು ಪೋಷ್ಪವಿನಿ ಕಡೆ ಏನಂದು ಏನು ಏನು ಓಯ್
ಏನ ಏನು ಬೋಡು ಏನು ಬೋಡು ಏನು ಬೋಡು ಏನು ಬೋಡು ಏನು ಬೋಡು ಏನು ಬೋಡು ಜೋಕುಲ್ ಮೊಬೈಲ್ ತುಪ್ಪಿರೆ ಜೋಕುಲ್ ಮೊಬೈಲ್ ತುಪ್ಪಿರೆ ಜೋಕುಲ್ ಮೊಬೈಲ್ ತುಪ್ಪಿರೆ ಏನು హలో మౌలు అమ్మనే ఆల్మోల్ మొబైల్ చూపిని పాత రోజులు ఇంకళ్ళు అదే తిండి బస్సులే బన్నగా అమ్మకి అమ్మ అమ్మ బాబుదమ్మ హలో బన్నీ హలో బన్నీ హలో ನನ್ನ ಬಸ್ಸಿದೆ ಅಂದು ಬಾಬುಗೆ ನನ್ನ ಬಸ್ಸಿದೆ ಈಗ ಕಟ್ಟು ನೀರು ಕಾಲ್ ಕಟ್ಟಿ ಅದಕ್ಕೆ ಕಾಲ್ ನಂಬರ್ ಕೂಡ ಬಾಬುದಮ್ಮಗ ಒತ್ತುಗ ನಂಬರ್ ಒತ್ತುಗ ಹಲೋ ಮೌಲು ನಮ್ಮನೆ ಅಂದು ಮೌಲು ಮುಲ್ ಕುಲ್ದಲು ಅಲ್ಲೇ ಚಾಕಿ ಬತ್ತಲ್ಲೇ ಚಾಕಿಲ್ಲ ನೆನ್ನೆಲ್ಲ ಬಸ್ಸಲ್ಲಿಗ ಅಂದೆ ಕೊರಡೆ ದೇಪುಟ ಅಮ್ಮ ಪಾತೆರೋಡಿಗೆ ಪಾತೆ ಪಾತಿರು ಅಮ್ಮನ ಪಾತಿರು क्लैप क्लैप हाँ प्लेइंग किश क्लैप कर ले क्लैप क्लैप इंचा वाह इंकला गुड गर्ल ते मौलु गुड गर्ल ते इंकला अते अते बीडी इंच कट्टुम पुट्ट बीडी इंच कट्टुनु हाँ दೊಡ್ಡ बीडी इंच कट्टुनु इंच कट्टुने ದೊಡ್ಡ ಕಟ್ಟುನೆ ಇಂಕಲ ರಿಶು ಶಾಲೆ ಬತ್ತಲ ಹಾಯ್ ಪನ್ ಉಬ್ಬು ಮುಲ್ತಿಲಿ ಒಂಜಿ ಉಬ್ಬು ಬಲ್ಲ ಈ ಎನ್ನ ಮೆಗ್ದಿ ಬೊಚ್ಚ ಎನ್ನ ಮೆಗ್ದಿ ಏನೇ ತಂದವ ಬಣ್ಣ ಒಂದು ಫಿಶ್ ಮೀನ್ ಎಡ್ಡೆ ಫಿಶ್ ಹಾ ತಂದವ ಟೈಪ್ ಬೊಕ್ಕ ರಿಷಿ ಶಾಲೆಡ್ ಏನು ಪುರೇ ಮಾಡ್ತಾರೆ ಪುಟ್ಟ ಕಲರ್ ಅಂತಾರೆ ವೈಕ್ ಯೂಕ ಕಲರ್ ಮಂತಾರೆ ಬೊಕ್ಕ ಪುರ ವೈಕ್ ಪುರ ಮಂತಾರೆ B C D E F G H I J K L M N O P Q R S T U ಯೂ ಮುಟ್ಟ ಮಾಡ್ತಾರ ಸಾಲಿಡ್ ವಾ ಗುಡ್ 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 ಕಾಂಡ ಬತ್ತ ತರದಿನ್ರಿ ನಿಕಲ ಒಂಜಿ ಅವಸ್ಥೆನೆ ಪಾಪ ಇಂಕಲ ಈ ಮೌಲ್ಯಗ್ ಸಾಕು ಪಿರಿಬೋಂಡು
ಮೌಲ್ಯನೇ ಮಾಡೋದಿಲ್ಲ. ನಿನ್ ಜನ್ಮಕ್ಕೆ ಹೋಗೋ. ಒಂದು ಈತೆ ವಿಡಿಯೋ ಇಷ್ಟ ಅಂದರೆ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ.